ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಮದುವೆ ಆಪುಜಿ ಮೇರೆ ಗೇತ್ ಪಂಡಲಿಜ್ಜಿ ಒಂಜೆ ಚೋರೆ ಮದಿ ಮೇಲ ಎಂಗ್ ಮದುವೆ ಪಂಡ ಇಷ್ಟನೇ ಇಜ್ಜಿ ದೇವೋ ಪಪ್ಪ ಎಂಗ್ ಮದುವೆ ಇಷ್ಟ ಇಜ್ಜಿ ಯಾನು ಮದುವೆ ಆಪುಜಿ ಎಂಗ್ ಮದುವೆ ಬೊಡ್ಚಿ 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 ದಾನದೆ ಮದ್ಮೆ ಬೊಡ್ಚಿ ಬೊಡ್ಚಿ ಮಾಡಿ ದಾದದೆ ನಿನ್ನ ಮೂಲು ಮದ್ಮೆ ಮಾಡಿ ನನ್ನ ಜೋಕ್ಲಿ ಚಿನ್ನದ ಮಾತ್ರ ಕೊರ್ಲೆಕ್ಕ ಮಲ್ಪಲ್ಯ ಮಲು ಬೊಡ್ಚಿ ಬೊಡ್ಚಿಂದು ಏನ ಬೊಡ್ಚಿ ಅಂದದೆ ಈ ಮದ್ಮೆ ಬೊಡ್ಚಿಂದು ಬಂಡಿಲಕ್ಕನೆ ಆಣಿ ಆನ್ಲ ಪಂತುಂಡ ಇನಿ ಈತುದಾನ ಅಂದದೆ పొన్నులు మద్మేపన ప్రాయడ మద్మేండవు పొర్లు ఇజిండ అప్ప మన నాలి గుర్రలత లే పోది ఆ నిడ పాతరత ఎంకు మర్లు ನದಿ ಏನಿನದೆ ಮರ್ಲು ನದಿ ಮದಿಮೇಂಡನಿದೆ ಐಟುಪ್ಪಿಣಿ ಜೀವನದ ತಿರ್ಲು ಅವ ತಪ್ಪಡು ನದಿ ಇಡಿ ಬಲ್ದಿ ಪಲ್ಲೆಕ್ಕ ನಿಕ್ಕು ಮದಿಮೆ ದಯಗದೆ ಬಿಡ್ತಿ ದೇ ಪಪ್ಪ ಎಂಗ್ ನಾನಲ್ಲ ಕಲ್ಪೊಡಿ ಕಲ್ಪೊಡು ನಾನಲ್ಲ ಕಲ್ಪನ ಪೂರ ಕಲ್ತದ ನಾನೇ ಎಂಚಿನ ಕಲ್ಪುಂದಿ ದೇ ಪಪ್ಪ ಕಲ್ಪೊಡಿ ನನ್ನ ಕಲ್ಪುನಿ ಎಂಜ ಕಂಗು ಮರ್ತು ಬಿಟ್ರೆ ಕಲ್ಪನದೆ ಪಪ್ಪ ಅಂಚತ್ತು ಎಂಗ್ ಫ್ಯಾಷನ್ ಡಿಸೈನಿಂಗ್ ಕೋರ್ಸ್ ಮಲ್ಪೊಡು ಆತೇನಾ ಐನ್ ಯಾನ್ ಬಂಡು ಕೊರ್ಪು ಜನಕ್ಕೆ ಪಾಯಸ ಮಲ್ಪೆರೆ ಅಯ್ಯೋ ರಾಮ ದೇ ಪಾಯಸ ಮಲ್ಪೆರೆ ಅತ್ತಿ ಬೊಕದದೆ ಸೀರನದೆ ದೇ ಪಪ್ಪ ಪಾಯಸ ಲತ್ತು ಸೀರ ಲತ್ತು ಫ್ಯಾಷನ್ ಡಿಸೈನಿಂಗ್ ಕೋರ್ಸ್ ಅವೆಂಚಿನ ಗೊತ್ತಾನೆ ಇಂಚ ಡಿಸೈನ್ ದ ಡ್ರೆಸ್ ಪುರೋಂಡತೆ ಅವು ಮಲ್ಪನ ಕೋರ್ಸ್ ಆಯ್ನು ಕೋರ್ಸ್ ಮಲ್ಪನ ಹಿಡ್ದು ಟೈಲರ್ ನಾರಾಯಣ ನಡ ಬಂಡ 6 ಫೋಲ್ ಕೊರ್ಪಿಜರ ಆ ಟೈಲರ್ ಅತೆ ಉಂಟು ಬೊಲ್ಲುಂಡಿ ಟೈಲರ್ ಇದೆ ಪಪ್ಪ ಅಂಚತ್ತು ಇತ್ತೆ ಫಿಲ್ಮ್ ಆಕ್ಟರ್ಸ್ ನ ಪುರ ಪಾಡುಜರೆ ಸ್ಟೈಲ್ ದ ಅಂಚಿನ ಡಿಸೈನ್ ಮಲ್ಪನ ಪುರ ಕೋರ್ಸ್ ಓ ಇತ್ತ ಅವ್ವ ಆ ಡಿಸೈನ್ ಯಾನು ತೂತೆವ ಈತ ಮಲ್ಲ ಹಂಗಿನ್ನು ಪರ್ತು ಕಂಡು ದೀಪಿನತ ನೆಟೆ ಇತ್ತು ಪಪ್ಪ ಅವ್ ಫ್ಯಾಷನ್ ಅವೇ ಫ್ಯಾಷನ್ ಗದೆ ಒಂಜಿ ಪಾತೆರ ಉಂಡುದೆ ದಾದ ಗೊತ್ತುಂಡ ಕುದ್ಯ ಲಂಗ ಕುಲೆರ ಬಂಗ ಉದ್ದ ಲಂಗ ಅರ್ಧರ ಬಂಗ ಅಂತ ಅವು ಮಾತವು ಪಟ್ ಅವು ನಿನ್ನ ಫ್ಯಾಷನ್ ಈ ಸಣ್ಪುರ ದಾಲ ಬೊಡ್ಚಿ ಯಾನ್ ದಾಮುನು ಬರಿಯರೆ ಬಂತೆ ಆಯ್ ಒಂಜಿ ಆನಲ್ಲೆ ಲೆತ್ತೊಂಬರ್ಪೆ ಬಂತೆ ಒಂಜಿ ಪೊದ್ದುಂಡು ನೆಡ್ಡೆ ಇನ್ನಿ ಸಾಸು ಬಣನಿ ಮದ್ಮೆ ಗೊತ್ತ ನೋಡಿ ದೇ ಪಪ್ಪ ಯಾನಿದೆ ಗೇತ ಸಲ ಪನ್ಪುನಿ ಎಂಗ್ ಮದಿ ಮ್ಯಾರಿ ಇಷ್ಟ ಇಜ್ಜಿ ಎಂಗ್ ಮದಿಮೆ ಬೊಡ್ಚಿ ಪಣ್ಣುದು ದೇ ಪಪ್ಪ ಸುರುಕೆ ಬಂತೆ ದಾಮು ಬತ್ತೆ ಮಾಮು ಬತ್ತೆ ಬಂದೆ ಏನಲ್ಲೆ ಪರವಲ್ಲಿ ಲಾಸ್ಟ್ ದಾಲ ಹೆಚ್ಚು ಕಮ್ಮಿ ಆಡಲ ಎಂಕ್ ದಾಲ ದೂರ ಬಲ್ಲಿ ಎಂಕ್ ಮದಿಮೆ ಬೊಡ್ಚಿ ಮಾಡಲು ಕೇಳ್ದೆ ಚೊರೆ ಪಂತು ಓ ಪಪ್ಪ ಇರೆಗ ಆಟ ಅರ್ಜೆಂಟ್ ಇತ್ತಂಡ ಈರಾಲಿ ಮದಿ ಮೇಲೆ ಬಂದ ಎನ್ನ ಮಗಲ ಆಫರ್ ಈ ರೇಪ ಮದ್ಮೆ ಆಫರ್ ಅಂದದೆ ಮಾತ ಯಾನ್ ಎನ್ನ ಮಗಲನ್ನು ಬಂದ್ಬಿಡಿ ಮದ್ಮೆ ಆಲ ಬಂಡಲ್ಲ ಮೂಲಾಪಜಲ್ ಕೆಲವು ಪೊಣ್ಣುಲ್ಲ ಮದ್ಮೆ ಏಪ ಮಲ್ಪೇರಿಂದ ಕಾತು ಗುಡ್ಡ ಮೊಲಿನ ಬೊಕ್ಕೆ ಎಂಚಲ್ಲ ಬಂಡದ ಬಂದು ಪೂರು ದಾಮ್ ಬರ್ಪೇತ ಆಡ ಪಾತೆರ ಪೂರ ಸರಿ ಅಪ್ಪ ಬೊಕ್ಕಡ ದಾಯ ಬೊಕ್ಕ ಬರ್ತಾರೆ ಬಲ್ಲೆ ಮಾರ ಒಂಜಿ ಪುಣ್ಣು ತೀರ ಬಣ್ಣ ಬೋಡಿಂದ ಆಗ್ಬೆ ಧೈರ್ಯ ಬೋಡು ಧೈರ್ಯ ಎನ್ನ ಮೊನ್ನ ಗೊಂಪ ಧೈರ್ಯ ಬೋಡು ನಂಕು ದಾಬಣ್ಣ ಅವು ಧೈರ್ಯ ಇಲ್ ಚಾರ್ ಬೋಡು ಐ ಕೊಂಚ ಪಿಂಟು ವಾಡು ಪಿಂಟು ವಾಡು ಯಾರ್ಲಕ ತಾತ ಮಾತ್ರ ಧೈರ್ಯ ಬೋಡು ಮಾರಾಯ ಎಂಗ ಧೈರ್ಯ ಎಂಜ ಗೊತ್ತುಂಡಿ ಎಂಗ ಪೊಣ್ಣಂತು ನಾ ಪೂಡಿಗೆ ಆಪುಡಿ ಎಂಜ ಪೊಣ್ಣಂತುನಾಗ ಪೂಡಿಗೆ ಆಪುಂಡು ಪೊಣ್ಣಂತು ಪೋಡಿಗೆ ಅಣ್ಣ ಒಂಜಿ ವಿಷಯ ಅಲ್ಪು ಎಂಚ ಪೊಣ್ಣು ಸರ್ಬತ್ ವತ್ತಂದು ಬಂದಾಗ ಪೊಣ್ಣಂತು వచ్చి ಬೊಕ ಪೊಣ್ಣ ನಪ್ಪೆಂತುಲು ಧೈರ್ಯ ಬರ್ಪುಡು ಮಾರ ಅಂಚತ್ತಿ ಬೊಕ ಹಂಡಲ ಪೋಡಿಗೆ ಆಪುಂಡು ಮಾರ ನಿಕ್ ಕರ್ಮದ ಪೋಡಿಗೆ ಮಾರಿ ದನೆ ಮಂಡ ಸಮಂಡಮೆ ದಗಿ ದಾದ ಬನ್ಪಾರ ಸಸ್ಯಣ್ಣ ಓದೈವ ಇಡೀ ಕೋಟೆ ಪೊಣ್ಣು ತೂಪುನ ಬೊಕ ಸಾಧಾರಣ 55 ಕೊಟ್ಟು ಪೊಣ್ಣು ತೂನು ಸಸ್ಯಣ್ಣ ಒಂಜಿ ಮಂಗಗ ಮೋನೆ ಸಟ್ಟಾಪುನ ಮಾರಿ 55 ಕೊಡ್ತಾ ಪುಣ್ಣಿ ಐಟು ನಾಳೆ ಹೆಂಗೆ ಸಟ್ಟ ಇರಗೆಂಜ ಸಟ್ಟಾಪು ಆತ ಶೋಕದೊಂಜಿ ಪೊಣ್ಣಳು ಮಾತ ಸಟ್ಟಾಪುಜಿ ಅಂಡ ಈರ್ ಪಣ್ಣ ನಮ್ಮ ಸಸ್ಯಣ್ಣ ಒಂಜಿ 54ನೇ ಪೊಣ್ಣು ಒಂಜಿ ರಿಜೆಕ್ಟ್ ಆತನ ಮಾರ್ರೆ ದಾಯಿ ರಿಜೆಕ್ಟ್ ಆತೀನಿ ಗೊತ್ತನ ನಿಕ್ಕೊತ್ತನ ಹೆಂಗ್ ಗೊತ್ತಿಜ್ಜಿ ನಿಕ್ಕೊತ್ತಿಜ್ಜ ದಾಯಿ ರಿಜೆಕ್ಟ್ ಆಗ್ತಿದ್ದೆ ಪೊಣ್ಣು ಸರ್ಬತ್ ಹೊತ್ತೊಂದು ಬಣ್ಣಗ
ಇಂಬೆ ದೊಲ್ಲಾರಿ ಬದಿ ಚೆಕ್ ಏ ದೊಲ್ಲಾರಿ ಹಂಗೆಲ್ಲಕ್ಕೆ ಮಲ್ಕೊಂಡದ ಐಕ್ ಮನ ತಾನಿ ಫೋನ್ ಅಂತದ್ದು ಪೊಣ್ಣನ ನೆರಡೆ ದಾದಾಗೆ ಅದೇ ಇದು ನಾನು ಲೆತ್ತ ಅಂದಿ ಆಯ್ದಾದ ರಾಬಿಸ್ ಚೆಕ್ ಹೆಚ್ಚಿನ ರ್ಯಾಬಿಸಿ ರ್ಯಾಬಿಸಿ ಪರಂಗಿದ ಯಾಂದನ್ನ ನಾಯ ಎಲ್ಲ ಗಂಡ ರಾಬಿಸ್ ಪರ್ನ ಅದೇ ಏರು ಏರು ಮಂಜಿ ಚೆಕ್ ಎಂಚಿನ ಮಾರೆ ಆಡಾಡಾಡ ಅವು ಪನ್ಪುಣಿ ಅಂತ ಕೆಲವು ತಿಕ್ಕಡಿ ನಾನು ಪೊಣ್ಣು ತೀಯರ ಪೋತೆ ಅಲ್ಲ ಸತ್ತಾತಿ ಪಣ್ಣ ನಂಬರ್ 51 ಕೊಡಿದ ಪೊಣ್ಣು ತುಯಾರ ಗೊತ್ತೀನಿ ರಾಮಣ್ಣ ರಾಮಣ್ಣ ಅವನ್ ಮಾತ್ರ ಓಡ್ಸಿ ಅವನ್ ಮಾತ್ರ ಇನ್ನು ಪಂಜಿನ ಅರೆ ಗೊತ್ತಾವಡೆ ಪಾಲನೆ ಪಾಲನೆ 51 ಕೊಡಿದ ಪೊಣ್ಣು ತೀರ ಹೋತೀನಿ ಪೊಣ್ಣು ತೀರ ಪೊಣ್ಣಕ ಪೊಣ್ಣನ ಪೊಂಜು ಅಪ್ಪೆದ ಅಪ್ಪೆ ಬರ್ತದ ಚೊಮ್ಮು ನೀರು ಬರ್ತದ ಬರೊಂದುಂಡು ಇಮ್ಮೆ ಅಂತೂ ಇನ್ನೇ ನಾಡ್ದ ಕಡೆ ನೆರಡೆತ್ತ ಮೂಜಿ ಆಸ್ತೆ ಎನ್ನಂದು ಯಾರ ಬೈದೆ ಕೂಡ ಎನ್ನ ಮಗಲೆಂತು ಎಲ್ಲ ಬೈದೆ ಅಂಚಂಡ ಈರ್ಕೆಲ್ಲ ಆಪಗಾಂಡ ಏತು ಸದಮಾನದ ಲವ್ ಏಮೇನ ಅಂಚತ್ತಿ ಮಾರಿ ಹೆಂಗ್ ಮದ್ವೆಂದ ಬರ ಗೊತ್ತಿಜ್ಜಾತ ಮದ್ಮೆದ ಗೊತ್ತಿಜ್ಜಿನ ಕಲ್ಪಡು ಮಾರ ಎಂಚ ಮದ್ಮೆ ಎಂಚೆಪ್ಪಡು ಎಂಚ ಕಣ್ಣನೆ ಬಡಿ ಬಾರಿ ಒಂಜಿ ಅನ್ಯೋನ್ಯ ತಿರಿಪಡು ಗೊತ್ತುಂಡವು ಇತ್ತೆ ಬೊಡೆದಿ ಹಣ್ಣು ಕುಪ್ಪ ಅನ್ನೊಂಟಿಗೆ ಗತ್ತಿ ಸೇಸಪ್ಪನ ಉಂಟಿದೆ ಅನ್ಯೋನ್ಯ ತಿರುವ ಎಡ್ಡಡಿಪಡು ಅನ್ಯೋನ್ಯತೆ ಈ ಪಣ್ಣ ನಂಬೆ ಮಾರ ಎಣ್ಣ ನೀವು ಮದ್ಮೆದ ವಿಷಯ ಪಂಡ ನೀ ತೆಲ್ತು ಬರುವೈತೆ ದಾದಿ ಬಲ್ಲೆ ಒಂಜಿ ಬಲ್ಲೆ ಹೆಂಗೆ ದಾದ ಪಂಪೈ ದಾನೆ ಎನ್ನ ಪೊಣ್ಣು ಅಲ್ತ ಹೋಲ್ತಾ ಕೇರಳದತ್ತ ಕೇರಳದ ಕುಟ್ಟಿ ಕೇರಳದ ಅಂಡದಾನೆ ತಮಿಳ್ನಾಡು ಅಂಡದಾನೆ ದಾನೆ ಮದಿಮೆಂಡ ಬೂರ್ರಿ ಕುಟ್ಟಿ ಕೇರಳದ ಬಾರಿ ಶೋಕದ ಪೊಣ್ಣು ಬತ್ತಿನಿ ಅಂದು ಅಲ್ತ ಎಂಚಿನ ಮುಲ್ತ ಸಿಸ್ಟಮ್ ಕಾಣಿ ಪೊಣ್ಣು ತೂಪುನಿ ಸೀದಾ ಗೋಪುನತ್ತ ಅಲ್ತ ಸಿಸ್ಟಮ್ ಎಂಚಿನ ಪೊಣ್ಣು ತೂದ ಕುಡೊಂಜುಂಡು ಟಾಸ್ ಬಾಡು ಅವಳು ಕೇರಳಡು ಎಂಚಿನ ಪಾತೆರೋರ್ ಮಾರೆ ಟಾಸ್ ಮಾಡ್ರೆ ಕೇರಳ IPL ಮ್ಯಾಚ್ ಉಂಡ IPL ಅತ್ತು CPL ಅಲ್ತ ಸಿಸ್ಟಮ್ ಮಾರ ಆತ ಶೋಕದ ಸಿಸ್ಟಮ್ ಮಾರ ದಾದ ಅನ್ಪುನಿ ಟಾಸ್ ಬಾಡ್ನಿ ಟಾಸ್ ಹೆಡ್ ಬುರುಂಡ ಹೆಡ್ ಬುರ್ನ ಪೊಣ್ಣು ಇಂಚಿ ಇಜಿಂಡ ಅಂಚಿ ಅಂದ ಅಂಚಿತ್ತ ಮತ್ತ ವಿಷಯ ಈ ದಾದ ಅನ್ಪ ಅಂಚೆ ಎಂಡ ಪಂಡೇರು ಆಣಿ ಆನತ್ತ ಪೊಣ್ಣು ಟಾಸ್ ಬಾಡ್ಲೇನು ಇಂಚ ಬೋದು ಇಂಚ ಟಾಸ್ ಬಾಡಿ ತಿತ್ತುಕೊಂಡ ತೀರ್ಥವಾಡ ನೀರತಿ ಮಾರಿ ಅಂಚ ಮಿತ್ತು ಬಾರ್ದು ತಿತ್ತು ಬಾಡ್ನಕ ಇರೆಗ್ ಬೂರ್ನಿ ಎಡ್ ಎಲ್ಲ ಹೆಡ್ ನೆನ್ನಿನಿ ಬೊಕ ಬೂರ್ದಿ ಇಂಟೇ ಇಲ್ಲತ್ತ ಇತ್ತ ಇರೆಗ್ ಟೈಲ್ ಬೂರ್ನ ಟೈಲ್ ಕೊಡ್ತೀನಿ ಅತ್ತ ಆಂಡಲ ಅವೇ ಪೊಣ್ಣನ ಮದ್ಮೆ ಆತಾರ್ಗೆ ತಾವು ಎಂಚ ಅವು ನನ್ನ ಕರವಂತು ಹೇಗೆ ಕದಿಮ ನಾನ್ ದೊಡ್ಡ ಕಡಿಮೆ ಅಲ್ಲ ಹೇಗೆ ಅವು ಎಂಚಿನ ಎಂಚ ಇತ್ತ ಟೈಲ್ ಬುಡ್ತನತ್ತ ಅಂದನ್ ಹೆಡ್ ಬುಡ್ನು ಎಂಚ ಆ ಪೊಣ್ಣು ತೂಂದಿತ್ತೆ ಬಾರಿ ಶೋಕಿತ್ತಲು ಐಕ್ ಅಡೆಗೆ ತಿರ್ಗಾಯಿ ಅತಿ ಅಂಚಂಡ ಐತೆ ಇರ್ನ ಜೀವ ನೋಡಿ ಬಾರಿ ಖುಷಿ ಟುಲ್ಲಾರ್ ಖುಷಿ ಕರ್ಮ ಮಾರಿ ದನೆ ಎಂಚನ ಖುಷಿ ಎಂಕ್ ಮಂಡೆ ಚಾತನು ಮಾರ ಹೌದೇಗೆ ಆನಿಯ ದಾಯಿ ತಿರ್ಗಾದೆ ಇರ್ಲ ಹೆಚ್ಚಿರಿ ಅಂಚಿತ್ ವಿಷಯ ದಾಮಣ್ಣ ಐತೆ ಎನ್ನೋ ವಿಷಯಕ್ಕೆ ಬರ್ಕ ಇಂಕ್ ಈ ಸರ್ತಿ ಮದ್ಮೆ ಆವಡಿ ಈ ಸರ್ತಿ ನಿಕ್ಕಿ ಒಂಜ ಮದ್ಮೆ ಆವಡು ಈಜಿಂದ ಸಾವ ಎಂಚಿನೇ ಸಾವ ಎಂಚಿನ ಮಕ್ಕ ಇತ್ತದ ಕೆಲವು ಎಂಜ ಗೊತ್ತುಂಡಿ ಇತ್ತೆನ್ನ ಫ್ಯಾಮಿಲಿ ದಾಖಲ ವಿಷಯಕ್ಕೆ ಬರ್ಪೆ ಸರಿ ಎನ್ನ ಫ್ಯಾಮಿಲಿ ದಾಖಲು ಏರ್ ಲಜ್ಜೆ ಹೆಂಗ್ ಒರಿಯೇ ಪುನೀರ್ ಒರಿಯೇ ಪರ ಅಕ್ಲು ಐವ ಮುಟ್ಟ ಬೈದಾರ ಮಾರೆ ಬಕ್ಕಲು ಮಂಡೆ ಸಮ ಆತಜ ಯಾತ್ತ ಮುಟ್ಟ ಬರ್ಪುನಿ ಅಕ್ಲೆಗ್ ಅಕ್ಲು ಅಲ್ಪ ಅಲ್ಪ ಒಳ್ಳೆ ಅಲ್ಪ ಅಲ್ಪ ಇಪ್ಪರ ಕಾರಣ ಉಂಡು ಅಕ್ಲು ದಾನೆ ನಿನ್ನ ಅಮ್ಮೇರ ಒಲಿಪುನಿ ಅಮ್ಮೇರ್ ಗದಗ ಪೈಪ್ ಲೈನ್ ಏನ ಪೈಪ್ ಲೈನ್ ಬಕ್ಕ ಪೈಪ್ ಲೈನ್ ಅತ್ತ ಗದಗಡ ಬಿಸ್ನೆಸ್ ಗದಗಡ ಬಿಸ್ನೆಸ್ ಅಂದ ಓ ದೇವ ದಾದಾನ್ ಪೈ ಅಂದಿ ಆ ಬಣ್ಣಗ ನಿನ್ನ ಫ್ಯಾಮಿಲಿ ಮುರಾಣಿ ತಿಕ್ಕೇರು ಓಲು ಕುಟುಂಬ ದಾಖಲೆಯಿಂದ ಸ್ಟೇಟ್ ಬ್ಯಾಂಕ್ ಇಡ್ತೇನೆ ಮಾರ ಸ್ಟೇಟ್ ಬ್ಯಾಂಕ್ ದಾದ ಮಾಲ್ತು ಅಂತೀರಿ ಒಕ್ಕೊಂತಿದ್ದೆ ಎಂಚಿನ ಒಕ್ಕುನಿ ಓಕೆ ಎಂಚಿನ ಮಾರ ನಿನ್ನ ಮಾಮಿ ತಿಕ್ಕೇರು ಮಾತ್ರ ಏರ್ ಮಾಮಿ ಮಾಮಿ ಮಾರ ಬಾರಿ ಕಪ್ಪುದತ್ತ ಕುದ್ಯದಾರ ಅಂದಂದು ಬಾರಿ ಖುಷಿ ಇತ್ತೇರು ಮಾರ 6 ತಿಕ್ಕಿನಿ 6 ಚಪಾತಿ ಲಾಟ ಚಪಾತಿ ಹಾಕಿನಿ ಪನ್ಪುರಿ ಮಾರ ಅತ್ತೆ ದಾಮಣ್ಣ ಇತ್ಯಾನ ಒಂದು ವಿಷಯಕ್ಕೆ ಬೈದೆ ಎಂಚ ನಮ್ಮ ಐತೆ ಕಾಲ್ ಇಂಚ ಬರ ಅಂತ ನಿಂಗೆ ಪೊನ್ನ ಸಟ್ಟಾಪ್ ಜತ ಕೆಲವು ಡಿಬ್ಲಿಸ್ ಸುಳ್ಳು ಬರ ಬಂದಿದ್ದು ಅವು ಬೋರ್ಡ್ ಮಾರ ದಾದ ಬಂತೇರು ಹಿರಿಯಕ್ಕಳು ದಾದ ಬಂತೇರು 1000 ಸುಳ್ಳು ಹೇಳಿ ಒಂದು ಮದುವೆ ಮಾಡು ಬಂತಿದ್ದೀರ ಕರೆಕ್ಟ್ ಬಂತಿದ್ದೀರ ಕರೆಕ್ಟ್ 1000 ಸುಳ್ಳು ಹೇಳಿ ಮದುವೆ ಮಾಡು ಬಂತಿದ್ದೀರ ಅಂದನ್ ನಿಕ್ಕೊಂಜರ್ ಲಕ್ಷ ಅಂಡು ಅಲ್ಲ ಪುನಃ ಪಟ್ರಾಸಿ ಪಾತೆರ್ ಐಕೊಂಜಿ ಕುಡುಂಜಿ ಆಲ್ನ ಬಂತ ಪಾತೆರ ಋಣಾನು ಬಂದ ರೂಪೇಣ ಪಶು ಪತ್ನಿ ಸುತಾಲಯ ಎಂಚ ಪಶು ಪತ್ನಿ ಸುತಾಲಯ ಎಟ್ಟು ಪಶು ಏರನ್ನು ಗೊತ್ತಾಂಡ ಇಜ್ಜಿ ಈ ಯಾನ್ ಎಜ್ಜಿನೇ ಇಲ್ಲಿ ದಾಮಣ್ಣ ಹೆಂಗ್ ಅವತ್ತು ಹೆಂಗ್ ಬುರ ನೀ ಪೊಣ್ಣನ ಫೋಟೋ ತಚ್ಚ ಬೇರತ್ತ ಈ ಪೊಣ್ಣೆಂಗೆ ಸಟ್ಟ ಆವಡಿ ಪೊಣ್ಣು ಸಟ್ಟ ಆವಡು ಯಾನ್ ಇನ್ನೇ ಡಿಸೈಡ್ ಅಂತೆ ಇನ್ನಿರ್ದಕ್ಕ ಪೊಣ್ಣು ಸಟ್ಟ ಆವಡ್ ನಿಕ್ಕು ಇಜಿಂದ ಆಂಡಿಂದು
ಅಯ್ಯ ಆಂಟಿ ಬರೋ ಹೆಂಗೆ ಬರ್ಚಿ ಹೋಗ್ಯಾ ಆಂಟಿ ಬರೋ ಹೆಂಗೆ ಬರ್ಚಿ ಅಂಚಣ್ಣ ಹಬ್ಬ ಅಂತು ಚೆಕ್ಕಿ ಎಂಚಿನ ಹಬ್ಬ ವಾಕ್ಯ ಎಂಚಿನ ಹಬ್ಬಲ ಬರ್ಚಿ ಹಬ್ಬಲ ಬರ್ಚಿ ಅಂಚಣ್ಣ ಈರ್ ಪೊಣ್ಣು ತೂಪನೇ ಬರ್ಚಿ ಎಂಚಿನ ಹಬ್ಬ ಗುಬ್ಬ ಬಡಿದ್ ಅರೇನ್ ಲಿಪ್ಲಿ ರುಕ್ಕನ್ನಲ್ಲಿ ಲಿಪ್ಲಿ ರುಕ್ಕಣ್ಣ ವೈದ್ಯರು ಅಂದ. ಓ ರುಕ್ಕಣ್ಣ ಅಲ್ಲವ ನೋಡುತ್ತ ರುಕ್ಕಮ್ಮ ಚೆಕ್ಕಿ ರುಕ್ಕ ಮಾತೆ ರುಕ್ಕ ಏರಿ ಮತ್ತೆ ರುಕ್ಕಣ್ಣೆ ಬತ್ತನ ದಾಮು ಬಾರಿ ಒಂಜಿ ಗಲ್ಕಡುಲ್ಲಾರು ನಾನು ಪಲ್ಲೆ ಗುಲ್ಲೇದಾದ ಅಂತ ಉಲಯಾನ್ ಟಿವಿ ಒಂದು ಎನಿಕಲೇನು ಕಾತು ಕಾತು ಬೊಕ್ಕ ಟಿವಿ ಒಂತೀನಿ ಮಾರೆ ಅದಾನ್ ಪರಿ ಅಂದು ಟಿವಿ ನೀನು ಅಂಟಲ್ಲ ಹೌದು ಒಂದಿತ್ತು ಅವು ಜೋಕುಲ್ ತೂಪುನ ಜೋಕುಲ್ ತೂಪುನ ಯಾಕಲಿ ತವೇ ಖುಷಿ ಆಗ್ಬಿಡಿ ಅಂದ. ಜೋಕಲ್ ತೂಪನ ಅದಾದೆ वो बताना मोटू और पतलू ये चिंगम है चिंगम का पकड़ो चिंगम का पकड़ो ये मोटू और पतलू काली पेट में दिमाग का बत्ती नहीं जलती वाह बೊಬ್ಬೆ मारे जोकुल बೊಂಬೆ ಮಂಡೆ ಆ ಬೋರ್ ಮಂಡಿದೆ ಬಲ್ ಪುಣ್ಯನ ಲೆಕ್ಕನೆ ವಾ ದೇವ ಅಂಚನೆ ಮಾರೆ ವಾಯ್ಸ್ ಅಂದ ಬಾರಿ ಜೋಕ್ ಆತನ ಮಲ್ಲ ಆನ ಅಲ್ಲ ತೋತನ ಆನೆಲ್ಲ ತಂದು ಐಜ ಆನೋಲ್ಲಿ ಆನೋಲ್ಲಿ ಒಂದು ಆನಿ ನಿತ್ಯ ಆನ ಒಕ್ಕದಾದ ಪೊಣ್ಣ ಅತ್ತೊಂದು ಚೆಕ್ ಎಂಚಿ ಕರ್ನು ಒಂದು ಆಗಿಂದು ಅವನ ಅಂಚ ಆನೆ ಒಂದು ಆನೆ ಆನೆ ನಮಸ್ತೆ ಈಗ ಪ್ರಾರ್ಥನೆ ಸಂಸ್ಕೃತಿ ಯಾಂಚಿನ ಸಂಸ್ಕಾರ ತುಯರ ನಮಸ್ಕಾರ ನಮಸ್ಕಾರ ಅರ್ಕೇಂಡರ ಒಂದು ಸಂಸ್ಕಾರ ಆಯ್ ನಮಸ್ಕಾರ ಕೊರ್ನ ಕಾಲ ಎದುರುಗು ಮಾತ್ರ ಅತ್ತು ಲೋಕ ಇರೋದಕ್ಕೆ ಬಿರೋದಕ್ಲಿ ವಾಕ್ಯಂಚಿನ ಒಂದು ಕೊರ್ನಿಯ ಭಾರಿ ಶೋಕದ ಹುಡುಗಿ ಅಂದ? ಈರ ಲಕ್ಕಿ ಇರ್ನ ಹೌದನೆ ಇಂಚಿತ್ತಂಜ ಆ ಹುಡುಗಿ ದಿಕ್ಕೆ ಬಂಡ ಬಾರಿ ಏ ದೇವ ಬಾರಿ ಬಾರಿ ಕಾಸ್ತೆ ಆಯ್ತ ಅಂದ ಮಾರಿ ಅನುಕೂಲ ರಾ ದೇವ ಇರದ ಅನ್ಪಾರು ಹಾ. ಸಾಧಾರಣ ರಡ್ಡ ರೈಸ್ ಮಿಲ್ ಜಮೆ ರಡ್ಡಿ ರಡ್ಡ ರಡ್ಡತ್ತು ಮುರಾಣಿ ಒಂದು ರೀಸೆಂಟ್ ಒಂದು ಓಪನ್ ನಾನು ಮುರಾಣಿ ರೀಸೆಂಟ್ ಒಂದು ಓಪನ್ ಆನ್ ಓ. ಅವಾಗ ಎಲ್ಲ ನೀ ಬಂದ ಹಾಕೊಂಡು ಬಂದಪ್ಪನೇ ಅಂಚ ಬಾರಿ ಕಾಸ್ತೆ ದಾದ ಅನ್ಪಾರು ಆತ ಮಾತ ಕಾಸುಂಡು ಮಾರೆ ಅಂಡ ಆಗ ಒಂಚೂರು ಗತ್ತಿ ಜತ್ತ ಜೋರ್ದ ತುಲಿ ಆಯ್ ತುಲಿ ಪಾಡಿದ ಹಂಗಿ ತುಲಿ ಒಂದೊಂದು ಕೋಟ್ ಪಕ್ಕಡ ಬಾದಿನಿ ಇನ್ನೊಂದು ಪರ್ಕಟ್ ಹಂಗಿ ಎಲ್ಲಿ ಪರ್ಕಟ್? ಪರ್ಕಟ್ ಚೊಲ್ಲೆ ಆಯ್ ಈತ ಮಾತ ಕಾಸ್ತೆ ಮಾರೆ ತುಲೆ ಒಂಜಿ ಕೆಕ್ಕಿಲ್ಡು ಒಂಜಿ ಕರಿಯ ಮಂಜಿ ಉಂಡು ಕರಿಮಣಿ ಪರಾಣೆ ಪೊರಂಜೋವ ಬಂಗಾರಿ ಚೈನ್ ಚೈನ್ ಉಂಡ ಒಂಜೆ ಒಂಜಿ ಚೈನ್ ಉಂಡೆ ಆಯ್ಕೆ ಬನ್ಪುಣಿ ದಾಯ್ ಚೈನ್ ದಾಯ್ ಬಾಡ್ದು ದಯ ಬರ್ದಿ ಆತು ಸಾಲ ಉಂಡು ಸಾಲ ಕರ್ಮ ಅಂಚ ಅಂಚಿತ್ತ ಒಂಜಿ ವಿಶೇಷ ವ್ಯಕ್ತಿ ಅನ್ಲ ತಂದ ಇದ್ದೀನಿ ಪಲ್ಲೆಗ ಅಂದು ವಹಿವಾಟು ಓಲುಪುಣಿ ಗೊತ್ತಾಣ ಓಲಿಪುನಿ ಯಾನು ದುಬೈ ಡುಬೈ ದುಬೈಟ್ ಕದಾಗ ಬಂಡ ದುಬೈ ಸುಳ್ಳ ದುಬೈ ದುಬೈ ಡಿಪುನ ದುಬೈ. ಆವಡ ಆವಡ ದುಬೈ ಓಲಿಪುಣಿ ಗೊತ್ತುಂಡ ಏನೇ ಗೊತ್ತು ದುಬೈ ದುಬೈ ಡಿಪ್ಪುಣಿ ಹುಡುಗೆ ದುಬೈ ಡಿಪ್ಪುಣಿ ಬಾರಿ ವಹಿವಾಟತೆ ದುಬೈ ದಾಲಾನ್ಪುಣಿ ಗೊತ್ತುಂಡ ದಾದ. ಅಯ್ಯ ಪೊಯ್ಯೆ ಬೈಯತ್ ದುಬೈ ಅಲ್ಪ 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 ಪೈಪ್ ಲೈನ್ ಉಂಟು ಹೆಂಗ ಬೈ என்ன புற ವಹಿವಾಟು ಬಾರಿ ವಹಿವಾಟತೆ ಅಂದ. ಪೈಪ್ ದನೆ ಅಂಗಡಿ ಮಾತ ಪೈಪ್ ದನೆ ಕಂಪನಿ ಮಾತ ಉಂಡದ ಎಂಜ ಪೈಪ್ ದಬ್ರ ಅಂಗಡಿ ಬರೋಣ ಕ್ಯಾನ್ ಕೆಲವು ಬಿಸ್ನೆಸ್ ಕ್ಯಾಶುವಲ್ ಅದ್ದೆ ತೊನ ಹೌದೇ ತನ್ವೆ ಅವು ಬಾರಿ ಸುಲಭ ಎಂಜ ಕೆ ಬಿದ್ದ ಚೋಲ್ದೆ ಬುಕಿಂಗ್ ಕ್ಯಾಶುವಲ್ ಅದೊಂದು ಬಿಸ್ನೆಸ್ ಪುರ ಅದ್ದೆ ತೊನ ಒಂದಲ್ಲ ಕ್ಯಾಶುವಲ್ ಅದು ಅದೊಂದು ಕ್ಯಾಬೇಜ್ ದತ್ತು ಕ್ಯಾಬೇಜ್ ದೆಪ್ಪರ ಕ್ಯಾಬೇಜ್ ತೋಲ್ವಿ ಮತ್ತೆ ಬೇರ್ಲ ಒಂಜಿ ಪನ್ಪುನ ನಿಜವಾದ ಮೇರೆ ಒಂದು ಕ್ಯಾಬೇಜ್ ತೋಲ್ವಿ ಪನ್ಪಾರತೆ ಎಂಕಲ ಸರಿ ಅಂದಾಜ್ ಆಯ್ತು ಮತ್ತೆ ಕ್ಯಾಬೇಜ್ ಅತ್ತೊಂದು ಟೊಮೆಟೊ ಅದ ಅಂದು ಟೊಮೆಟೊ ಎಂಚಿನೇ ಟೊಮೆಟೊಡ ಟೊಮೆಟೊ ಚೋಲಿಂಡ ಟೊಮೆಟೊ ಚೋಲಿಂಡ ತೋಲಿಂದ ಟೊಮೆಟೊ ಚೋಲಿಂದ ಮೇನ ಮುಸುಂಟೂರು ಚೋಲಿಂದ ಎಂಜ ಗೊತ್ತುಂಡಿ ಇಂಚಿನ 55 ಕೋಟಿ ರಿಜೆಕ್ಟ್ ಅದು ಇಡೇ ಬರ್ತದೆ ಮಲ್ಲ 55 ಅದ 55 ಕರೆಕ್ಟ್ 55 ದೇಶ ಆಸ್ಟ್ರೇಲಿಯಾ ಸಿಡ್ನಿ ಅಲ್ಪ ಮುಲ್ಪ ಪೂರ ಅಂಚ ಅಡ್ಡೆ ಮಟ್ಟ ಹೋತ ಅಂಚ ಪಂಡಿಲಕ ಅಪ್ಪೆ ಅಪ್ಪೆ ತೀರ್ಬೋದು ಎನ್ನ ಇರ್ನ ಅಪ್ಪೆದ ಆಯ್ತು ಯಾನ್ಗೆ ಎನ್ನಿ ಪೊನ್ನನ ಅಪ್ಪೆ ಪೊನ್ನನಪ್ಪೆಲ್ಲ ತೀರ್ಬೋದು ಸಾರಿ ಇನ್ನ ಪಿಜಿ ಉಂಡ ಸೈದಿನಿ ಏರ್ ಸೈದಿನಿ ಬೇಜಾರಾಪುಣ ಹುಡುಗಿ ಬಾರಿ ಸಂಸ್ಕಾರ ಅಂತೆ ನೆನ್ನೊಟ್ಟಿಗೆ ಒಳ್ಳೆ ಬಾರಿ ಖುಷಿ ಆಪುಣ ದಾದೋತನ ಮಜ್ಮೆ ದಾಲ ಮಂಡ್ಯ ಚನಪ ನೋಡ್ಸಿ ಕಾಸು ಯಾನಂತ ದಾಲ ವ್ಯವಸ್ಥೆ ಧೈರ್ಯ ಇತ್ತ ಕಾಸ್ತಾ ಇಲ್ಲ ಆಯ್ತು ದೊಡ್ಡ ಕಾಸ್ತಾ ಕಾಸ್ತಾಕ್ಲಿ ಎಂಗ್ಲಿ ಪುನಗ ಆಯ್ತಾದಮ್ಮ ಕಾಸು ಅಂತ ಕೊರ್ಪೆ ಅಲ್ಲಿ ಬೂರ ಅಮ್ಮೀನೆ ಮಾಡ್ವಿ ಅತ್ತಿಯ ದಾಮ್ ಕೊರ್ಪೆರ ಕೊರ್ರ ಡರ್ನ ದಾದಕ್ಕೆ ಏನ್ಗ
ಮೇನ್ ಆಸೆ ಇಟ್ವಿ ದಾದ ಗೊತ್ತುಂಡ ನಂಗೊಂದು ಖರ್ಚಿಗಿಂದು ಬೋಡತ್ತ ಖರ್ಚಿಗಿಂದು ಬೋರ್ಡ್ ಐಕ್ಯಾನ್ ಬ್ಯಾಂಕ್ ಲೋನ್ ಪೂರ ಪಾತೆರ್ದೆ ಲೋನ್ ಮಾತಾಡ್ತಾರೆ ಮಾತಾಡ್ತಾರೆ. ಬ್ಯಾಂಕ್ ಲೋನ್ ಮಾತಾಡ್ತಾರೆ. ಮಾತಾಡ್ತಾರೆ ವಾ ಬ್ಯಾಂಕ್ ಕಾರ್ ಆಪರೇಷನ್ ಅವು ಹೊಸ ಕಾರ್ ಆಪರೇಷನ್ ಅತ್ತಿ ಹೋಗಣ್ಯ ಕೈ ಆಪರೇಷನ್ ಕೈ ಆಪರೇಷನ್ ಅತ್ತೆ ಕಾರ್ ಆಪರೇಷನ್ ಅಂತ ಹೌದಾ ಅದೇ ಹೋಗ ಬ್ಯಾಂಕ್ ಕಾರ್ಪೊರೇಷನ್ ಬ್ಯಾಂಕ್ ಕಾರ್ಪೊರೇಷನ್ ಬ್ಯಾಂಕ್ ಕಾರ್ಪೊರೇಷನ್ ಬ್ಯಾಂಕ್ 5 ಲೋನ್ ತಂದಾರ ಪಚ್ಚ ಪಚ್ಚ ಪೈಂಟ್ ಪಚ್ಚೆ ಬಟ್ಟಿದ್ದ JDS ಆಫೀಸ್ ಎಂಚಿನೇ ಎಂಚಿನೇ. ನೇ ಮಾಮು ಈರ್ದಲ್ಲ ಮನ್ ಮಾಮು ಅದು ಫಿಕ್ಸ್ ಅತಿ ಮಾಮು ಈರ್ ವೈಕಲ ಟೆನ್ಷನ್ ಮಾಲ್ ಬೆರಲ್ಲಿ ಮಂಡೆ tension ಮದ್ಮೆ ಬರಲಿ. ದಿವಸ ಟೆನ್ಷನ್ ಮಾಲ್ ಬೆರವಲ್ಲಿ ಗೊತ್ತಾಗತ್ತ ಪಂಡಿಲ ಕೆರೆಡ ಬೀಪಿಂಡ ಬೀಪಿಂಡ ಬಿಪಿಜಿ ಬೊಕ ಓಡಗನಿದನಂತ ಎಮ್ಮೆ ಲೂರಿಗೆ ಓಡ ಇದು ನಾನು ಕುಡಿಯಾನ್ ಬ್ಲಡ್ ಪ್ರೆಷರ್ ಉಂಡಗೆನ್ಯ ಆ ಬಿಪಿ ಟೆನ್ಷನ್ ಮಾಲ್ ಬೆರವಲ್ಲಿ ಮದ್ಮೆ ದಿವಸ ನಿಕುಲ್ ವೈಕಲ ಟೆನ್ಷನ್ ಮಾಲ್ ಬೆರವಲ್ಲಿ ಬರ್ಲಿ. ಮತಿ ಮೇದ ಮಂಟ ಪಡ್ಕೊಂಡ ಅದು ಬೊಣ್ಣನು ಕುಲ್ಲಲೆ ಕುಲ್ಲಲೆ. ಆಯ್ತು ಬಕ್ಕ ಅನು ಪಲ್ಲೆತ್ತು ಏನೇ ಬಲ್ದೆ ಬೊಕ ಇಂಚ ಯಾನ್ ಕರಿಮಣಿ ಕಟ್ಟಿ ನಿಕ್ಕಿ ಚೆಕ್ ಒನ್ನಾಗ ಕಟ್ಟಿನಿ ಅಂಚ ಪುಣ್ಯ ಹಾ. ದೊಡ್ಡ ಹುಡುಗಿಯದಿಲ್ಲ ಅನ್ನ. ಅಂಚಿತ್ನ ಹುಡುಗಿ ತಿಕ್ಕರೆ ಬಾರಿ ಪುಣ್ಯ ಹಾ. ನೀರ್ನ ಬೋಣ್ ನೀರ್ ಲಕ್ಕಿಯ ಎನ್ನ ಪುರ ದಾದೊಂದ್ಯ ಎನ್ನ ಮಗಲ್ನ ಪುಣ್ಯ ಮಗನ ಪುಣ್ಯ ಪುಣ್ಯ ಏನ ಪುಣ್ಯ ಅതെಯ ನಾಲೆಜ್ ಬನ್ನಿ ಮಗಲ್ ಅತಿ ಒಕ್ಕದಾದ ಗೊತ್ತ ನಿಕ್ಲು ವೈಕಲ ಟೆನ್ಷನ್ ಮಾಲ್ ಪಡೊಂದು ಇಜ್ಜಿ ಮಂಡೆ ಸಂಪು. ದಯಪಲ್ಲೆ ಎಂಡ ಸಿಡ್ನಿ ಉಂಡು ಎಂಡ ಸಿಡ್ನಿ ಉಂಡು ಕಾಸ್ತ ಮಂಡೆ వచ్చి ಅವನು వచ్చి ఆయన సిడ్నీ ఉండు ఆహా. కొంచెం ఇలా కాసు కమ్మి అండ ಅಮ್ಮೆ ಅಂಡ ఆయన రెండు కిడ్నీ ಸಿಡ್ನಿ ದಾದು ಸಿಡ್ನಿ ಆಸ್ಟ್ರೇಲಿಯಾ ಹೌದು, ಆಫೀಸ್ ಆಸ್ಟ್ರೇಲಿಯಾ ಟೆನ್ ಅಲ್ಪ ಹೋಟೆಲ್ ಪುರ ಹೋಟೆಲ್ ಅದಾಯ್ತ ದಾದಾಯ್ತ. ಆಯ್ ಪ್ಲೇಟ್ ದೇಕ್ಕುನ ಆಯ್ತಾ ಆಯ್ತು, ಹೋಟೆಲ್ ಹಾ. ಸರಿ ಸರಿ ಅಂಚ ಅವರ ಪೊಣ್ಣು ಪುಣ್ಯ ಬತ್ತಲ ಪೊನ್ನನ ಪೊಣ್ಣೆ ಗೊತ್ತುಂಡೆ ಯಂಕ್ ಮುರಣಿಯನ್ ಫೋಟೋ ತೂತೆ ಫೋಟೋ ತೂಯ್ಬೇಕಾ ಮೂಲುಲ್ಲ ಫೋಟೋ ತೆಗಿಬೇಕು ಮತ್ತೆ ಮೂಲುಲ್ಲ ಮೂಲ ಈ ತಿಗಲದಿಲ್ಲ ಫೋಟೋ ದೆಪ್ಪವು ಒಟ್ಟ ಅತ್ತಿ ಪೊಣ್ಣು ಮೂಲುಲ್ಲ ಆ, ಅಂದ. ಎಂಕೋ ಕ್ಯಾತ್ ಡನ್ Done. ಅಂಜನ ಬಾಲೆ ಲೆಪ್ಪಡೆ ಹಾ. ಹಿಂಗ್ ಬಾರಿ ಖುಷಿಯಾನೆ ಖುಷಿ. ನದೆ ಬಾಲೆ ನ ಇಡೆ ಬಾಲ ಎರಡು ಬಾರಿ ಯಾವ ದೇವ ಮಾಲು ತುಲ ಮರ ಏದು ಶೋಕದ ಪೊಣ್ಣು ಮರ ಮೂಲ ಇಲ್ಲಲ್ಲ ಅಲ್ಲಿ ನೈಟಿ ಬಾಡ್ನ ಆಡು ಒಂದೇ ಬರೊಂದು ಗಾಲ ಬಾಡ್ನಿ ಕುಂಬರ್ನ ತಲ್ಪಲ್ಪ ಇಂಜನ್ ಯಾಪುಡು ಇಂಕೆ ಅಂತ ಜಾಬು ಆಡು ಅತ್ತಿ ಅವು ಏರಿ ಅವು ಪೊಣ್ಣಾತ ಪೊಣ್ಣು ನಿಂಗೆ ಗೊತ್ತಿದ್ದ ಪೊಣ್ಣೊಂದು ನಿಕ್ಕೊತ್ತುಂಡೆ ಹಾ. ಆನೊಂದು ಅಕ್ಲೆ ಗೊತ್ತು ಅಕ್ಲೇನಿದೆ ಅದ ದಾದಾ ಅಕ್ಕಲು ಕೈ ಮುಟ್ಟ್ಯಾರ ಜಾಗತ್ತೆ ಆಗು ಎಂಕೋಕೆ பொண்ணு வாக்கே ஆத்துண்டு ஆ. பொண்ணோட கேன்ல விஷய கேன்ல ಒಕ್ಕ ಮಾತಾಡ್ಕೊಂಡು ನದೆ ತುಲ ದಾಮು ಜ್ಞಾನಲ್ಲೇ ತೊಂದಿದೆ ಎಡ್ಡೆ ಒಂಜಿ ಎಡ್ಡೆ ಕಡೆ ತೊಂದ್ ನಾನು ಇಂದು ಈ ಮದುವೆ ದಿವಸ ಎಡ್ಡಾದ ಬನ್ಪ ದೇ ಪಪ್ಪ ಹಾ. ಯಾನಿದ್ರೆ ಸುಮಾರು ಸಲಿ ಪಂತೆ ಎಂಗ್ ಮದಿಮೆ ಇಷ್ಟೇ ಇಜ್ಜಿ ಯಾನ್ ಮದಿಮೆ ಆಪುಜಿ ಪಂದ್ ಎಂಗ್ ಈ ಪೊದಲ ಇಷ್ಟೇ ಇಜ್ಜಿ ಪಪ್ಪ ಇದೆ ಈ ಪೊದು ಇಷ್ಟೇ ಇಜ್ಜಿ ನಮ್ಮ ಬೋಕ ಪೈಕ್ ಅಯ್ಯೋ ತಾಜಾಯ್ ಕ್ರಾಡಿಯಾ ಅತ್ತದೆ ದಾದದೆ ತುಲ ಏತ್ ಕಡೆತ ಪೊದು ಬತ್ತೀರಿ ಏತ್ ಎಡ್ಡೆ ಕಡೆತ ಪೊದು ಬತ್ತಂದೆ ನಿನ್ನಂತೂ ಯಾರೆ ಹೆಂಗಿಟ್ಟೆ ಮದಿಮೆ ಬಡ್ಚಿ ಹೆಂಗಿಟ್ಟೆ ಮದಿಮೆ ಬಡ್ಚಿ ಬನ್ಪತ್ತ ಹೆಂಗ್ ರಡ್ಡೆಟ್ ಒಂಜೆ ಇನಿ ಅವಳು ಇತ್ಯಾರ್ಥ ಅವಳು ಈ ಮದಿಮೆ ದಾಯ ಬಡ್ಚಿ ಬನ್ ಬರ್ನೋಡು ದೇ ಪಪ್ಪ ಹಾ. ಎಂಗ್ ಮದಿಮೆ ದಾಯ ಬುಡ್ಚಿ ಗೊತ್ತುಂಟು ದಾಯಿ ಯಾನ್ ಈಡೆ ವಿಷಯ ಏಪನೆ ಪನ್ನೋಡು ಪಂದಿತ್ತೆ ರಡ್ಡ ತಿಂಗೊಳ್ದು ಪಿರವುಡು ಫೇಸ್ಬುಕ್ ಎಂಗ್ ಪರಿಚಯ ಆಯ್ರು ಎಂಕ್ ಅರ್ಡ ಲವ್ಲ ಆತಂಡು ಅಂಚಾದ ಎಂಗ್ ಈ ಪೊದಲ ಇಷ್ಟ ಇಜ್ಜಿ ಯಾನು ಅರೆನೆ ಮದ್ಮೆ ಅವಡು ಪಂದ್ಲ ನಿರ್ಧಾರ ಮಲ್ದ ನಿನ್ನ ನಿರ್ಧಾರಕ್ಕೆ ನಾನು ಒತ್ತೊಂಜಿಂದ ಈರು ಒತ್ತೊಂಜಿಂಡ ಇರೇನ್ ಬುಡ್ದು ಅರ್ನೋಟು ಪೋರ್ಲ ರೆಡಿ ಉಲ್ಲೆ ಪ್ರಿಯನ ದಾಮು ಎನ್ನ ಮಗಲ್ ಬಣ್ಣ ಪಾತೆರಗೆ ಎನ್ನ ತುಲ ಅಪ್ಪೆ ಜನ ಬಾಲೆ ಬಣ್ಣ ನಾನು ಮೋಕಿಟ್ಟು ಸಾಂಕದಿತ್ತೆ ಅಲೆಗೆ ಮನಸ್ಸು ಖುಷಿ ಟಿಪ್ಪೊಡು ಬಣ್ಣದು ಅಲ್ಲಿ ಕೇಂಡಿನ ನಾನು ದೆತ್ತುಗೊರೊಂದಿತ್ತೆ ಅಂಡ ಇನಿ ಎಲ್ಲ ಬಾಯ್ಡು ಬತ್ತಿನ ಪಾತೆರಗೆ ಎನ್ನ ಏರಾವರಿ ಮೋಲ್ ಏಪಲ ತುಂಡಲ 24 ಗಂಟೆ ಫೇಸ್ಬುಕ್ ವಾಟ್ಸಪ್ ಬಂದು ನೆಲೊಂದಿಪ್ಪಲತ್ತ ತುಲೆ ಐತ ನಡು ಏರಾವರಿ ಗುರ್ತಜ್ಜಂದನೆ ಫೇಸ್ಬುಕ್ ಪರಿಚಯತೆಗೆ ಆಯಗೋಸ್ಕರ ಏನಲ್ಲ ಮುಡ್ದು ಬೇರೆ ರೆಡಿ ಆತಲತ್ತೆ ಐಕ್ಯ ಬಂದ್ಪುನಿ ರೊಕ್ಕಣ್ಣ ನಮ್ಮ ಜೋಕ್ಲ ಮೆತ್ತೆಯ ಫಲಪಿರ ಕಣ್ಣದು ಯೋಡು ನಮ್ಮ ಎನ್ನುವ ನಮ್ಮ ಜೋಕ್ಲು ಪಾಪ ದೂರೋಡುವುದು ಬಾರಿ ಕಲ್ತು ಬಂಗೋಡು ಕಲ್ತೊಂದುಲ್ಲ ಏನ ಒಟ್ಟಿಗೆ ಉಳ್ಳವ ಕಲ್ತೊಂದುಲ್ಲ ನೆನ್ನುವ ಅಂಡ್ ಏರೇ ಗೊತ್ತುಂಡು ರೊಕ್ಕಣ್ಣ ಅಕ್ಲವ್ಲು ಕಲ್ತೊಂದುಲ್ಲರ ತೀಯರ್ನೊಟ್ಟಿಗೆಲ್ಲ ತಿಳ್ಕೊಂದುಲ್ಲರ ನಮ್ಮ ಜೋಕ್ಲಿಗೆ ಎಡ್ಡೆ ಶಿಕ್ಷಣ ಕೊಡು ಅಕ್ಲಿಗೆ ಎಡ್ಡೆ ವಿದ್ಯಾಭ್ಯಾಸ ಕೊಡು ಬಾರಿ ಬಂಗೋಡು ಇಜ್ಜಾನ್ನ ಮಾತ ಬಂಗ ಮತದಾಗ್ಲಿ ಕಲ್ಪುವ ಅಂಡ ಎಡ್ಡೆ ಶಿಕ್ಷಣದೊಟ್ಟಿಗೆ ಎಡ್ಡೆ ಸಂಸ್ಕಾರ ಕಲ್ಪರೆ ಎಲ್ಲ ಯೋಚನೆ ಮಲ್ದಿರ
ಐಕ್ಯ ಬಂದ್ಪುಣಿ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗಿತೆ ನಮ್ಮ ಗಾಲಿ ಜೋಕ್ಲಿ ಕೇನ್ಗೇನೆ ಎದ್ದು ಬರ್ಪ ಫೇಸ್ಬುಕ್ಗೂ ಓಡು ಬಂದು ಮೊಬೈಲ್ ಮಾತ್ರ ತೆತ್ತು ಬರ್ಪ ಅಂಡ್ ಗೊತ್ತಾಪುಂಡೆ 24 ಗಂಟೆ ಮೊಬೈಲ್ ಬೂರೊಂದು ಇತ್ತಿನ ಟೈಮ್ ಹಾಳು ಬಂತದ್ದು ಇಜ್ಜಾಂದಿನ ಮಾತದ್ದು ನಮ್ಮ ಜೋಕ್ಲಿನ ಹಾಳು ಬಂದಿಲ್ಲ ಐಕ್ಯ ಬಂದ್ಪುಣಿ ಪುಸ್ತಕ ಬಂದ್ಪುಣಿಗೆ ತಲೆ ತಗ್ಗಿಸಿ ನನ್ನನ್ನು ಓದು ತಲೆ ಎತ್ತುವಂತೆ ಮಾಡುತ್ತೇನೆ ಅವೇ ಮೊಬೈಲ್ ಬಂದ್ಪುಣಿಗೆ ತಲೆ ತಗ್ಗಿಸಿ ನನ್ನನ್ನು ನೋಡು ತಲೆ ಎತ್ತದಂತೆ ಮಾಡುತ್ತೇವೆ ಐಕ್ಯ ಬಂದ್ಬಿಟ್ಟು ಜೋಟ್ಲ ಇತ್ತೆ ವೆಚ್ಚ ಅಂತ ನಾವು ಎಲ್ಲೆಪ್ಪನಾಗನ ಕೊರೋಡ ನಮ್ಮ ಇಂಚಿನ ಶಿಕ್ಷಣ ಸಂಸ್ಕಾರದ ಶಿಕ್ಷಣ ಕೊರಲೆ ಒಕ್ಕ ಆ ಸಂಸ್ಕಾರನ ಆಗ್ಲಿನ್ನು ಸರಿ ಸಾದಿ ಹೋಗುವಂತ ಇನ್ನ ಪಾತೆರ ನೂದೆಕ್ಕು ನೂದು ಸತ್ಯ ಅಂಡ ದಾದ ಬಂದ್ಬಿಡಿ ಬಣ್ಣ ಎಂಕ ಆಲೋಚನೆ ಬಣ್ಣಗ ಮಸ್ತ್ ಲೇಟನ್ ಅಂಡ ಒಂಜಿ ನಿಕುಲು ಲೇಟ್ ಮಲ್ಪೊಂದು Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers, Automobile Partner Renault, Beverage Partner Nandini, Hospitality Partner Hotel Ocean Pearl, Healthcare Partner KMC, Technology Partner Digital Planet, Green Energy Partner Kumble Solar, Radio Partner Red FM, Fashion Partner Black and Black Fashion Analyst, co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day-to-Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happinessy Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.